ನಮಕ್ ಮಾತೆರೆಗಳು ಗೊತ್ತಿಲ್ಲ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ದೈವ ಭಾಷೆ ದೈವದ ನುಡಿ ಗೋರ್ಪಿನಿ ತುಳು ಭಾಷೆ ಅಂಚಾದು ಪ್ರಪಗ ನಮ್ಮ ದಕ್ಷಿಣ ಕನ್ನಡ ಇತ್ತೆ ಪ್ರಸ್ತುತವಾದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಕರ್ನಾಟಕ ಇಲಾಖೆ ಹಿಡಿದು ಸಂಸ್ಕೃತಿ ಇಲಾಖೆ ಹಿಡಿದು ಮಕ್ಕಳ ಬೈದಿನಂಚಿನ ರೂಲ್ಸ್ ಅದನ್ನು ಕನ್ನಡ ಕಡ್ಡಾಯ ಪನ್ಪು ನಿರ್ಧಾರ ಇತ್ತೆ ಬಾರ್ಡರ್ ದಕ್ಷಿಣ ಕನ್ನಡದ ಜಿಲ್ಲಾಧಿಕಾರಿ ಒಂದು ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಪ್ರತಿಯೊಂದು ಬಸ್ ಇಡ್ಲ ಪ್ರತಿಯೊಂದು ಪುದರ್ನ ಕನ್ನಡ ಪಾಡೋಡು ಪನ್ಪುನಂಚಿನ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಒಂದು ನಮ್ಮ ಊರು ಒಟ್ಟಿಗೆ ಮೂಲು ಸಾರ್ವಜನಿಕವಾದ ಇದೆಲ್ಲ ದಾದ ಹೊಸತಾದ ಬಿಲ್ ಪಾಸ್ ಅದನ್ನು ಐತ ಮುಖೇನ ತುಳು ಭಾಷೆನ ಒಂಜಿ ಅಡಿಕ್ಕಬಾರ್ದು ಕನ್ನಡನ ದೆರ್ಪುನಂಚಿನ ಒಂಜಿ ಕ್ರಮವನ್ನು ಮಲ್ತೊಂದಿದ್ದಾರೆ ಒಂದು ಖಂಡಿತವಾದ ತುಳುವೇರ್ನ ಬಾರಿ ಮಲ್ಲ ಬೇನದ ವಿಷಯ ನಮ್ಮ ಸಾಧಾರಣ ಕನ್ನಡ ಏಕೀಕರಣ ಪಂಡ ಕನ್ನಡ ರಾಜ್ಯ ಅನ್ನೋ ಪಗನೆ ತುಳು ಭಾಷೆಗೆ ಮಾನಾದಿಗೆ ಬೋರ್ಡು ಪನ್ಪುನಂಚಿನ ಸ್ವರನ ದೆತ್ತೊಂದು ಇನಿಮುಟಗ್ಲ ತುಳುವೇರು ಖಾಲಿ ಸ್ವರನ ಇಲ್ಲೇ ಮಟ್ಟಿಡ್ದೆತ್ತೊಂದಿತ್ತೇರು ಶಾಂತಿಯುತವಾದಿತ್ತೇರು ಆಂಡ ತುಳುವೇರ್ನ ಒಂಜಿ ಶಾಂತಿನಿ ಕೆನಕುನಂಚಿನ ಬೇಲೆನೆ ಇನಿ ಕರ್ನಾಟಕ ಸರ್ಕಾರ ಅದು ಉಟ್ಪಡೆ ಇದನ್ನ ಐತ ಉಸ್ತುವಾರಿ ಸಚಿವರು ನಮ್ಮ ಕರ್ನಾಟಕ ಸಂಸ್ಕೃತಿ ಇಲಾಖೆದ ಸಚಿವರಾದ ಮುಕುಲ್ ಮಲ್ದೇರು ದಯಪಂಡ ನಮಕ್ ಮಾತೆರೆಗ್ಲ ಆನಿರ್ದಿತ್ತಿನ ಬೇಡಿಕೆ ತುಳು ಭಾಷೆಗೂ ಕೂಡ ಇನ್ನಂಚಿನ ಮಾನಾದಿಗಿನ ಕೊರ್ಪ ಬಂದು ಅಕೇರಿಗಾದ ಮುರಣಿ ಪಂಡೇರು ಇಜ್ಜಿ ಕರ್ನಾಟಕದ ಕರ್ನಾಟಕ ಸಾರ್ವಭೌಮ ಪ್ರತಿಯೊಂದು ಅವೇತು ರಾಜ್ಯೋಡು ಒಂಜಿ ಭಾಷೆದೊಟ್ಟಿಗೂ ಬೇತೆ ಭಾಷೆಲ ಅಧಿಕೃತ ರಾಜ್ಯ ಭಾಷೆ ಅದನ್ನು ಆರ್ಟಿಕಲ್ 347 ಪ್ರಕಾರ ನಮ್ಮ ಸಂವಿಧಾನಡೆ ಐಕೊಂಜಿ ಹಕ್ಕು ಉಂಟು ಪ್ರತ್ಯೇಕಲ ಆಯ್ನ ಮಾತೃಭಾಷೆನ ರಾಜ್ಯದ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪುನಂಚಿನ ಐತ ಒಟ್ಟಿಗೆ ಪ್ರತಿಯೊಂದು ರಾಜ್ಯ ನಮ್ಮ ಸಂವಿಧಾನಡು ಒಂದು ವಿಶೇಷವಾಯಿನಂಚಿನ ಹಕ್ಕುದಾದ ಪಂಡ ಆಯಾ ಜಾಗಡು ಹೂ ಜಾಸ್ತಿ ಒಂದು ಮಾತೃಭಾಷೆ ಇದನ್ನ ಒಂದು ಲ್ಯಾಂಗ್ವೇಜ್ ಯೂಸ್ ಮಾಡ್ತಾರೆ ಆ ಲ್ಯಾಂಗ್ವೇಜ್ಡೆ ಅಕಲಿಗೆ ಪಾತ್ಯರ್ನ ಹಕ್ಕು ಆಂಡ ನಮ್ಮ ಮಿತ್ತು ಮೂಲಿತ ತುಳುವೇರ್ನ 80% ತುಳು ಪಾತ್ಯರ್ನ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಉಡುಪುನು ಐತ ನಡುಟು ಕನ್ನಡನ ಹೇರಿಕೆಯನ್ನು ಮಾಡ್ಕೊಂಡ್ರು ಉನ್ನೆನೆಂಗಳು ಖಂಡಿತವಾಗ್ಲೂ ಉಗ್ರವಾದಿ ಪ್ರತಿಭಟನೆ ಮಾಡ್ಕೊಂಡಲ್ಲ ಒಂದು ಇನಿತ ದಿನಟ್ಟು ಮಾಡ್ಕೊಂಡು ಪುನಃ ಪ್ರತಿಭಟನೆ ಇಲ್ಲೇ ಮಟ್ಟ ಆದಿತ್ತು ನನ್ನ ದುಂಬುದ ದಿನಟ್ಟು ಒಂದೇನು ಮಲ್ಲ ಮಟ್ಟದ ಪ್ರತಿಭಟನೆ ಮಾಡ್ತಿದ್ರು ಒಂದು ಇತ್ತ ಉಪ್ಪಿನ ಹೇರಿಕೆನೆ ಬೆಪ್ಪೋಡು ಕಂಡು ನಂಚಿನ ಎಂಕಲ್ನ ಭಿನ್ನ